ಸಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಸುರೇಖಾ ಶೆಟ್ಟಿ. ವಾರ್ತೆದ ವಿವರ. ಕುಡ್ಲದ ಅಳಪೆ ಉತ್ತರ ವಾರ್ಡ್ದ ಕೊಡಕಳ್ಳು ಉಪ್ಪುನ ದಲಿತ ಸಮುದಾಯದ ಲೀಲಾ ಪನ್ಪುನಾರಿನ ಇಲ್ಲದ ರೆಡ್ ಮೀಟ್ಲ ಬರ್ಸದ ಬೊಲ್ಲ ಪೋಪುನ ರಾಜ ತೊಡುಗು ತಡೆಪುಗೋಡಿನ ತುರ್ತು ಕಟ್ಟಿದು ಕೊರಡುಂದು ಒತ್ತಾಯ ಮಲ್ತನ ದಲಿತ ಹಕ್ಕಲಿನ ಸಮಿತಿದ ದುಂಬಾಳ್ತಿಡು ಸೋಮವಾರ ಕುಡ್ಲ ಮಹಾನಗರ ಪಾಲಿಕೆದ ಎದುರು ಪ್ರತಿಭಟನೆ ನಡೆಪಾಯಿರು. ಕುಡ್ಲದ ಅಳಪೆ ಉತ್ತರ ವಾರ್ಡ್ದ ಕೊಡಕಳ್ಳು ಒಪ್ಪುನ ದಲಿತ ಸಮುದಾಯದ ಲೀಲಾ ಪನ್ಪುನಾರಿನ ಇಲ್ಲದ ರೆಡ್ ಮೀಟ್ಲ ಬರ್ಸದ ಬೊಲ್ಲ ಪೋಪುನ ರಾಜ ತೊಡುಗು ತಡೆಪುಗೋಡಿನ ತುರ್ತು ಕಟ್ಟಿದು ಕೊರಡೊಂದು ಒತ್ತಾಯ ಮಲ್ತನ ದಲಿತ ಹಕ್ಕಲಿನ ಸಮಿತಿದ ದುಂಬಾಳ್ತಿಡು ಸೋಮವಾರ ಕುಡ್ಲ ಮಹಾನಗರ ಪಾಲಿಕೆದ ಎದುರು ಪ್ರತಿಭಟನೆ ನಡೆಪಾಂಡು. ವರ್ಷಲ ಮರಿಯಲುಡು ರಾಜತೋಡು ದಿಂಜಿದು ಬೊಲ್ಲ ತಮೇಲುಂಡು ಕರಿನ ವರ್ಷದ ಬೊಲ್ಲುಗೂ ಲೀಲಕ್ಕನ ಇಲ್ಲು ಮುರ್ಕೊದಿತ್ತಿದು ಅಂಚಿಂಚಿದ ಇಲ್ಲಿಲೆಗ್ಲ ಭಾರಿ ನಷ್ಟ ಉಂಡಾದಿತ್ತಂಡು. ಆ ಪೊರ್ತುಡು ತಡೆಪುಗೋಡೆ ಕಟ್ಟಾದು ಕೊರ್ಪುಂಡು ನಂಬಾದ್ನ ಮಹಾನಗರ ಪಾಲಿಕೆ ಇಡೇ ಮುಟ್ಟ ಕಟ್ಟಾದಿಚ್ಚೆ ಸಂಬಂಧಪಟ್ಟನ ಮಾತ ಅಧಿಕಾರಿಲೆಗ್ ಜನಪ್ರತಿನಿಧಿಲೆಗ್ ಭಿನ್ನಾಯಿತ್ತೊಂಡಲ ಪ್ರಯೋಜನ ತಿಕ್ಕಂದೆ ಪ್ರತಿಭಟನೆ ನಡೆಪಾದು ಇವ್ರ ತೋಚಾಯಿರು. ಅಕೇರಿಗ್ ದಲಿತ ಹಕ್ಕಲಿನ ಸಮಿತಿದ ಮೆತ್ತ ಮಟ್ಟದ ಕೂಟ ಒಂಜಿ ಪಾಲಿಕೆ ಕಮಿಷನರ್ನು ತೂದು ಭಿನ್ನಾಯಿತೊನ್ನ ಓಲೆ ಕೊರ್ದು ಗಂಭೀರವಾದ ಚರ್ಚೆ ಮಾಡ್ತಂಡೆ. ದಲಿತ ಹಕ್ಕಲಿನ ಸಮಿತಿದ ಕೃಷ್ಣ ತಣ್ಣೀರ್ಬಾವಿ, ಯೋಗೀಶ್ ಜಪ್ಪುಮುಗೇರ್, ಸಿಪಿಐಎಂ ನಾಯಕರು ಸುನಿಲ್ ಕುಮಾರ್ ಬಜಾಲ್, ಸಾಮಾಜಿಕ ಪುರುಂಬಾಟದ ಕ್ಲೂ ಪ್ರಮೀಳಾ ದೇವಾಡಿಗ, ಅಸುಂತ ಡಿಸೋಜಾ, ಮಂಜುಳಾ ನಾಯಕ್, ಸಮರ್ಥ ಭಟ್, ಶೋಭಾ ಕೇಶವ ಪಟೇಲ್, ಕಾರ್ಮಿಕ ನಾಯಕರು ಭಾರತಿ ಬೋಳಾರ, ವಿದ್ಯಾರ್ಥಿ ನಾಯಕರು ವಿನೀತ್ ದೇವಾಡಿಗ, ರೇವಂತ್ ಕದ್ರಿ, ಶಾಹಿದ್ ಪ್ರತಿಭಟನೆ ಇದ್ದರು. ತುಮಕೂರು ಪಾವಗಡೂರು ಐತಾರ ರಾತ್ರಿ ಬೈಕ್ ಮಗರ್ದು ಸುಳ್ಯದ 25 ವರ್ಷ ಪ್ರಾಯದ ಪ್ರಜ್ವಲ್ ಕೇರ್ಪಾಲ ಪನ್ಪುನ ಜವನಿ ತೀರ್ನ ಬೇಜಾರ್ದ ಸಂಗತಿ ನಡೆದಿದೆ. ತುಮಕೂರು ಪಾವಗಡೂರು ಐತಾರ ರಾತ್ರಿ ಬೈಕ್ ಮಗರ್ದು ಸುಳ್ಯದ ಜವನಿ ಉರಿ ತೀರ್ನ ಬೇಜಾರ್ದ ಸಂಗತಿ ನಡೆದಿದೆ. ಸುಳ್ಯ ಕೇರ್ಪಲದ ರಿಕ್ಷಾ ಡ್ರೈವರ್ ರಮೇಶ್ ಪನ್ಪುನಾರೆನ 25 ವರ್ಷದ ಪ್ರಜ್ವಲ್ ಕೇರ್ಪಲ ಪನ್ಪುನಾರು ತೀರ್ನ ಜವನೆ ಆದಿತ್ತದು ಪಾವಗಡೂರು ಟೋಲ್ ಸೂಪರ್ವೈಸರ್ ಕೆಲಸುಡಿತ್ತರು. ಐತಾರ ರಾತ್ರಿ ಬೈಕ್ ಪೋಂದು ಪುನಗ ಟೋಲ್ ಗೇಟ್ ಕೈತಲ್ಡೆ ಬೈಕ್ ಮಗರ್ದು ಪ್ರಜ್ವಲ್ ಜಾಕಿಡೆ ತೀರ್ತೆರೆಂದು ತಿರಿದು ಬೈದಿಡು. ಅಪ್ಪೆ ಅಮ್ಮೇರು ಬೊಕ್ಕ ಮಿಗ್ದಿರು ಪ್ರಜ್ವಲ್ ಅಗತಿದಿರು ಪಾವಗಡ ಪೊಲೀಸ್ ಸ್ಟೇಷನ್ ಕೇಸು ಪಾಡ್ತಿರು. ಕುಡ್ಲದ ಕೋಟ್ ಮಾರ್ಕೊಡು ಕಾರ್ ಒಂಜಿನ ಪಿರದೆಪ್ಪುನಗ ಡ್ರೈವರ್ನ ಪತ್ತು ತತ್ತದು ರಿಕ್ಷಾ ಬೊಕ್ಕ ಕಾರ್ ಇಂಚ ರಡ್ಡು ಗಾಡಿಲೆಗೆ ಗುದ್ದುದು ಬರಿಕ್ ಮಗರ್ನ ಸಂಗತಿ ನಡೆತದುಂಡು ಕಾರ್ ಡ್ರೈವರ್ಗೂ ಒಂತೆ ಪೆಟ್ಟಾದಿಸಿದು ಕಾರಿಗೆ ದಿಂಚು ನಷ್ಟ ಉಂಡಾತಂಡು. ಕುಡ್ಲದ ಕೋಟು ಮಾರ್ಕೊಡು ಬೆರಿಪಿರಿಕ್ ಗಾಡಿಲು ಗುದ್ದುದನ ಸಂಗತಿ ನಡೆತದುಂಡು ಕಾರಿನ ಪಿರದೆಪ್ಪುನಗ ಡ್ರೈವರ್ನ ಪತ್ತು ತತ್ತದು ರಿಕ್ಷಾ ಬೊಕ್ಕ ಕಾರ್ ಇಂಚ ರಡ್ಡು ಗಾಡಿಲೆಗೆ ಗುದ್ದುದುಂಡು ಕಾರ್ದ ಉಲಾಯಿ ಡ್ರೈವರ್ಗೆ ಎಲ್ಲಿ ಮಟ್ಟದ ಪೆಟ್ಟಾತಂಡು ಆಂಡ ಕಾರಿಡಿ ಬೆಟ್ಟೆ ಆತಂಡು. ಇನ್ನೇನು ತೂಯಿನಕ್ಲು ಪಂಡಿನಂಚ ಕಾರಿನ ಚೆಡವುಡು ಪೇರದೆಪ್ಪುನಗ ಡ್ರೈವರ್ನ ಜೋಡು ಎಕ್ಸಿಲೇಟರ್ ಪೆಡಲ್ ನಡುಟು ತಿಕ್ಕಲ್ದು ಕಾರ್ದ ರಭಸ ಹೆಚ್ಚಾದು ಪತ್ತು ತತ್ತದು ಈ ಅವಘಡ ಉಂಡಾತನೆಂದು ತೆರೆದು ಬೈದಂಡು. ಸಂಚಾರಿ ಪೊಲೀಸರು ಬತ್ತದು ತೂದು ಪೆಂದದು ಕಾರಿನ ದೆಪ್ಪೈರ ಕ್ರಮ ದೆತ್ತೊಂದು ಗಾಡಿಲಿನ ಸಂಚಾರಗೂ ಎಡೆಮಲ್ತು ಕೊರಿಯರು. ஷேர் மார்க்கெட்டிடு காசு பார்த்து எட்டு லாப படுவலிந்து நம்பது குட்ல சக்தி நகರದ ಒರಿಯಾಗ ಕೋಟಿಗಟ್ಲೆ ಕಾಸು ಪತ್ತಾಯಿನ ಆರೋಪಿನ ಸೆನ್ ಕ್ರೈಮ್ ಸ್ಟೇಷನ್ ದ ಪೊಲೀಸರು ಪತ್ತದಿರು. ಷೇರ್ ಮಾರ್ಕೆಟ್ ಕಾಸು ಪಾಡ್ದು ಎಡ್ಡೆ ಲಾಭ ಪಡವಲೆಂದು ನಂಬಾದು ಶಕ್ತಿನಗರದ ಒರಿಯಾಗ ಕೋಟಿಗಟ್ಲೆ ಕಾಸು ಪತ್ತಾಯಿನ ಆರೋಪಿನ ಸೆನ್ ಕ್ರೈಮ್ ಸ್ಟೇಷನ್ ದ ಪೊಲೀಸರು ಪತ್ತದಿರು. ಕೋಜಿಕೋಡು ಚಲವೂರದ ಬಿಜೋ ಪಿಕೆ ಆರೋಪಿ ಆದುಲ್ಲೆ ಶೇರ್ ಮಾರ್ಕೆಟ್ ಕೋಟಿಗಟ್ಲೆ ರೂಪಾಯಿ ಲಾಭ ಮಲ್ಪೋಲೆಂದು ದೂರು ಕೋರ್ತುನಾರಿನ ಕಾಸಿನ ಶೇರಿಗೆ ಪಾಡೊಂದು 5 ಬೊಕ್ಕ ತಿಂಗುಲ್ಗೂ 15% ಲಾಭಾಂಶ ಕೊರಪುಡೊಂದು ಕುಡ್ಲ ಶಕ್ತಿನಗರದ ಒರಿಯಡ್ದು 1 ಕೋಟಿ ರೂಪಾಯಿ ಬ್ಯಾಂಕ್ ಅಕೌಂಟ್ಗೂ ಪಾಡ್ಪಾವಂದೆ ಲಾಭ ಕೊರಂದೆ ಮೋಸ ಮಲ್ತನ ಬಗೆಟ್ ಆರೋಪಿನ ಪತ್ತದುಂಡು. ಆರೋಪಿನ ಕೋರ್ಟ್ಗೂ ಹಾಜರು ಮಲ್ತದುಂಡು. ಸಿಸಿಬಿ ಘಟಕದ ಎಸಿಪಿ ಪಿಎ ಹೆಗಡೆ, ಸೆನ್ ಕ್ರೈಮ್ ಪೊಲೀಸ್ ಸ್ಟೇಷನ್ದ ಇನ್ಸ್ಪೆಕ್ಟರ್ ಸತೀಶ್ ಸಿಜೆ, ಪಿಎಸ್ಐ ಲೀಲಾವತಿ ಆರೋಪಿನ ಪತ್ತನ ಕಾರ್ಯಾಚರಣೆ ನಡೆಸಿದರು. ಹಿಂದೂ ಜಾಗರಣ ವೇದಿಕೆ ಹಿಂದೂ ಯುವ ವಾಹಿನಿ ಕುಡ್ಲ ಗ್ರಾಮಾಂತರ ಜಿಲ್ಲೆ ಕರಾವಳಿ ಕೇಸರಿ ಸೇವಾ ಟ್ರಸ್ಟ್ ಬೆದ್ರಾ ಮುಕ್ಲಿನ ದುಂಬಾಳ್ತಿಡು ದಕ್ಷಿಣ ಕನ್ನಡ ಜಿಲ್ಲಾ ಕಬಡ್ಡಿ ಅಮೆಚೂರ್ ಅಸೋಸಿಯೇಷನ್ ದ ಜೊತೆ ಸೇರಿಗಿಡು ಅಜಿಪಕಿಲ ವಿಭಾಗ ಮುಕ್ತ ಮಾದರಿದ ರಾತ್ರಿ ಬಲ್ಪದ ಕಬಡ್ಡಿ ಪಂತ 2023 ಬೆದ್ರದ ಸ್ವರಾಜ್ಯ ಮೈದಾನಡು ನಡೆತಂಡು. ಹಿಂದೂ ಜಾಗರಣ ವೇದಿಕೆ ಹಿಂದೂ ಯುವವಾಣಿ ಕುಡ್ಲ ಗ್ರಾಮಾಂತರ ಜಿಲ್ಲೆ ಕರಾವಳಿ ಕೇಸರಿ ಸೇವಾ ಟ್ರಸ್ಟ್ ಬೆದ್ರಾ ಮುಕ್ಕೊಲಿನ ದುಂಬಾಳ್ತಿಡು ದಕ್ಷಿಣ ಕನ್ನಡ ಜಿಲ್ಲಾ ಕಬಡ್ಡಿ ಅಮೆಚೂರ್ ಅಸೋಸಿಯೇಷನ್ ದ ಜತೆ ಸೇರಿಗಿಡು ಅಜಿಪಕಿಲ ವಿಭಾಗ ಮುಕ್ತ ಮಾದರಿದ ರಾತ್ರಿ ಬುಲ್ಪದ ಕಬಡ್ಡಿ ಪಂತ 2023 ಮಾರ್ಚ್ 17 ಬೆದ್ರದ ಸ್ವರಾಜ್ಯ ಮೈದಾನಡು ನಡೆತಂಡು. ಜಾಗರಣ ವೇದಿಕೆದ ಸಮಿತಿ ರಾಜ್ ಧರೆಗುಡ್ಡೆ ಎತ್ಕೊಂಡೇರು.
ಕರಿದ್ ಪೋಯಿನ ಸುಖಾನಂದ ಶೆಟ್ಟಿ ಬೊಕ್ಕ ಪ್ರಶಾಂತ್ ಪೂಜಾರಿ ಟ್ರೋಫಿ ಪಂತುಗು ದಿದಿತ್ತದು ಪ್ರಶಾಂತ್ ಪೂಜಾರಿನ ಅಪ್ಪೆ ಯಶೋಧ ಇತ್ತದು ಬೆನ್ನೀರ್ನ ಒಟ್ಟುಗು ಕಬಡ್ಡಿ ಪಂತ 2023 ಉದಿಪನಾಡ್ ಮುಲ್ಕಿ ಬೆದ್ರ ವಿಧಾನಸಭಾ ಕ್ಷೇತ್ರದ ಶಾಸಕರು ಉಮಾನತ ಕೋಟ್ಯನ್ ಬೊಕ್ಕ ಹಿಂದೂ ನಾಯಕಿ ಸುನಿಲ್ ಆಳ್ವಾ ಪಾತಿರ್ದ ಎಡ್ಡೆಪು ಬೈಕೆರು ಪ್ರತಿಭೆಗೆ ಅವಕಾಶ ಕೊರದು ಕಬಡ್ಡಿಲ ಮಲ್ಲ ಪುಗಾರ್ ಮೇನು ಪಡೆಪಿನ ನಮ್ಮ ತೂಪ ದ ಪ್ರೋ ಕಬಡ್ಡಿ ಪ್ರಾರಂಭ ಈ ಬುಕ್ಕ ಈ ಕಬಡ್ಡಿಗೆ ವಿಶೇಷವಾಗಿ ಒಂಜಿ ಪ್ರಚಾರ ಆತೆ ಕಬಡ್ಡಿ ಪಟುಕುಲ್ಲಕ್ಕಲು ಕ್ರೀಡಾ ಪಟುಕುಲ್ಲಕ್ಕಲು ಆತೆ ಜನ ತಯಾರಾದಿನಿ ಪ್ರೋ ಕಬಡ್ಡಿ ಗೊಬ್ಬರ ಪೋಡು ಮನಪನ ಉಮೇದುಡುಲೇರು ಅಂಚಿನಕ್ಲಿಗೆ ಪ್ರತಿಭೆಲೆಗೆ ಕ್ರೀಡಾ ಪ್ರತಿಭೆಲೆಗೆ ಒಂದು ಅವಕಾಶ ಕೊರ್ಪನವೇ ಈ ಒಂಜಿ ಕಾರ್ಯಕ್ರಮದ ಮೂಲ ಉದ್ದೇಶ ಅಂತ ಎನ್ನುವೆ ಇನಿ ಕಬಡ್ಡಿ ಪನ್ಪಿರಂಚಿನ ಕ್ರೀಡೆನೇ ಅಂಚಿನ ತಮ್ಮ ಉಂತು ದಿನ ನೆಲವನ್ನು ಒರಿಪಾವನ ಅಂಚನೆ ಎದುರಾಳಿದ ನೆಲಕ್ಕೆ ಹೋದು ಅಲ್ಪ ಗೊಬ್ಬುದು ಬರ್ಪಿನಂಚಿನ ತಾಕತ್ತನ್ನು ಶೌರ್ಯವನ್ನು ಕೊರ್ಪಿನಂಚಿನ ಒಂದು ಗೊಬ್ಬಿತ್ತಿಂದ ಕಬಡ್ಡಿ ಆ ಕಬಡ್ಡಿದ ಮುಖಾಂತರ ಪ್ರೇರಣೆ ತಂದು ಈ ಸಮಾಜವನ್ನು ಒರಿಪೋಡು ಈ ಸಮಾಜಕ್ಕೂ ಬರ್ಪಿನಂಚಿನ ಸವಾಲಿಗೂ ಎದುರುಂತೋಡು ಈ ಸವಾಲನ್ನು ಎದುರಿಸಾದು ಒಂಜಿ ಭವ್ಯ ಹಿಂದೂ ಸಮಾಜನ ಕಟ್ಟೋಡು ಬನ್ಪಿನಂಚಿನ ಒಂಜಿ ಮಲ್ಲ ವಿಚಾರಧಾರದ ಇಟ್ಟು ಇನಿ ಹಿಂದೂ ಯುವಕರು ಒಗ್ಗಟ್ಟಾವೋಡು ಹಿಂದೂ ಜಾಗರಣ ವೇದಿಕೆ ಹಿಂದೂ ಯುವವಾಹಿನಿ ಜಿಲ್ಲಾ ಸಂಯೋಜಕರು ಪ್ರಕಾಶ್ ಕುಂಪಲ ಆದಿತ್ಯ ಇನ್ಫೋಟೆಕ್ದ ಮಹೇಶ್ ಕುತ್ತಾರ್ ಮೂಡುಬಿದ್ರೆ ನಗರಾಭಿವೃದ್ಧಿ ಪ್ರಾಧಿಕಾರದ ಗುರುಕಾರ್ಯರು ವೇದನಾಥ ಶೆಟ್ಟಿ ಸತ್ಯಪ್ರಕಾಶ್ ಕರಾವಳಿ ಕೇಸರಿ ಸೇವಾ ಟ್ರಸ್ಟ್ದ ಮರ್ಯಾದಿ ಗುರುಕಾರ್ಯರು ಅಶೋಕ್ ಶೆಟ್ಟಿ ಬೇಲೊಟ್ಟು ಗೋಪಾಲ ಶೆಟ್ಟಿಗಾರ್ ಬೆದ್ರ ತಾಲೂಕು ಹಿಂದೂ ಜಾಗರಣ ವೇದಿಕೆದ ಸಂದೀಪ್ ಹೆಗ್ಡೆ ಪಾಲ್ದೊಡ್ಡೆರು ಹಿಂದೂ ಜಾಗರಣ ವೇದಿಕೆ ಹಿಂದೂ ಯುವವಾಹಿನಿ ಕುಡ್ಲ ಗ್ರಾಮಾಂತರ ಜಿಲ್ಲೆ ಬೊಕ್ಕ ದಕ್ಷಿಣ ಕನ್ನಡ ಅಮೆಚೂರು ಕಬಡ್ಡಿ ಅಸೋಸಿಯೇಷನ್ದ ಸರ್ವ ಸದಸ್ಯರು ಈ ಪೊರ್ತುಡಿತ್ತರು ಸಾರ್ವಜನಿಕ ಭೇಟಿದ ನಿಘಂಟದ ಪೊರ್ತುಡು ಜನಕುಲೆನ ಗಂಟುಗಟ್ಟಲೆ ಕಾಪಾಯಿ ನಡೆದ ಅವರ ಕುಡ್ಲ ಮಹಾನಗರ ಪಾಲಿಕೆ ಕಮಿಷನರ್ ಚನ್ನಬಸಪ್ಪೆರಣ ಮಿತ್ ಸಿಪಿಐಎಂ ಪಕ್ಷದ ನಾಯಕ ಸುನಿಲ್ ಕುಮಾರ್ ಬಜಾಲ್ ಏವ್ರ ತೋಚಾಯಿನ ಸಂಗತಿ ಸೋಮವಾರ ನಡೆದಿದೆ ಸಾರ್ವಜನಿಕ ಭೇಟಿದ ನಿಘಂಟದ ಪೊರ್ತುಡು ಜನಕುಲಿನ ಗಂಟೆಗಟ್ಟಲೆ ಕಾಪಾಯಿ ನಡೆದ ಅವರ ಕುಡ್ಲ ಮಹಾನಗರ ಪಾಲಿಕೆ ಕಮಿಷನರ್ ಚನ್ನಬಸಪ್ಪೆರಣ ಮಿತ್ ಸಿಪಿಐಎಂ ಪಕ್ಷದ ನಾಯಕಿ ಸುನಿಲ್ ಕುಮಾರ್ ಬಜಾಲ್ ಏವ್ರ ತೋಚಾಯಿನ ಸಂಗತಿ ಸೋಮವಾರ ನಡೆದಿದೆ ಪಾಲಿಕೆ ಕಮಿಷನರ್ ಚನ್ನಬಸಪ್ಪ ಸಾರ್ವಜನಿಕ ಭೇಟಿಗ ನಿಘಂಟು ಮಲ್ತದಿತ್ತಿನ ಪೊರ್ತುಡು ಅರಿನ ಆಫೀಸ್ ದಿಜ್ಜಾಂಡು ಅರಿನ ಭೇಟಿ ಆಯರೆ ಸಾರ್ವಜನಿಕರು ಕಾತುದಿತ್ತಿರು ಕಮಿಷನರ್ ಮೀಟಿಂಗ್ಡುಲೆರಿಂದ ಪನ್ಪಾಯರು ಇಂಚ ಗಂಟೆಗಟ್ಟೆ ಸಾಮಾನ್ಯ ಜನಕುಲೆನ ಪಾಲಿಕೆದ ಕಮಿಷನರ್ ಆಫೀಸ್ ಕೈತಲ್ ಕಾಪಾಂಡು ಕಮಿಷನರ್ ಮೀಟಿಂಗ್ ಪುದರಡು ಪೊರ್ತುದೆಪ್ಪುವೆರಿಂದ ಸುನಿಲ್ ಕುಮಾರ್ ಬಜಾಲ್ ದುಂಬಾಳ್ತಿಡು ಸಾರ್ವಜನಿಕರು ಕಮಿಷನರ್ಗೂ ಜೋರು ಮಲ್ತದು ಪಾತಿರಿಯರು ಕಡೆಸ್ತು ಬತ್ತನ ಕಮಿಷನರ್ ವರ್ತನೆಗೂ ಸುನಿಲ್ ಕುಮಾರ್ ಭಾರಿ ಇರೋದ ತೋಚಾಯರು ಸಾರ್ವಜನಿಕರನ ಭೇಟಿಗೂ ನಿಘಂಟು ಮಲ್ತದ್ನ ಪೊರ್ತುಡು ಇರ್ ಮೀಟಿಂಗ್ ಪುದರಡು ಜನಕುಲೆನ ಕಾಪವನ ಸರಿಯತ್ತಂದು ಸುನಿಲ್ ಕುಮಾರ್ ಬಜಾಲ್ ಜೋರು ಸೊರಟೆ ಇರೋದೇ ತೋಚಾಯರು ಆಫೀಸರ್ ಅಲ್ಲ ನೀವು ಗಂಟೆಗಟ್ಟಲೆ ಕವರೇಜ್ ಮೇರಕ್ಕೆ ನೀವು ಹೇಳಬೇಕಿತ್ತು ನಮ್ಮ ಆಫೀಸಲ್ಲಿ ಜನ ಕಾಯ್ತಾ ಇದ್ದಾರೆ ಅಂತ ಮತ್ತೆ ನಮ್ಗೆ ನೋವಾಗ್ತದೆ ನಾವು ಬಂದದಕ್ಕೆ ನಾವು ಕೆಲಸ ಇಲ್ಲಕ್ಕೆ ಬಂದದಲ್ಲ ಏನ್ ಸರ್ ನಾನು ಕೆಲಸ ಮಾಡದೆ ಇಲ್ಲ ಹೋಗಿ ಸಿನಿಮಾ ನಾವು ಒಂದು ವಾರ ಬಟ್ಟೆ ಇಲ್ಲ ನಮ್ಮ ಗೊತ್ತಿದೆ ಒಂದು ವರ್ಷದಿಂದ ಗೌರವ ನಮ್ದು ಹೋಗೋದಿಲ್ಲ ಮೇಡಮ್ ನನ್ನ ಹತ್ರ ನೀವು ಎಷ್ಟೆಲ್ಲ ಬಂದಿದೆ ಅದು ಬೇರೆ ವಿಷಯ. ಒಂದೇ ನಿಮಿಷ ನನಗೆ ಸಿಕ್ಕಿದೆ. ಒಂದೇ ನಿಮಿಷ ಮೇಡಮ್ ನಾನು ಒಳಗಡೆ ಕೂತಿದ್ದೆ ಕಾಯಿಸಿದ್ನ ಇಲ್ಲ ಕಾಯಿಸಿದ್ನ ಇಲ್ಲ ಬಂದಿದೆ. ಉದ್ದೇಶಪೂರ್ವಕವಾಗಿ ಬೆದ್ರ ತಾಲೂಕು ವಾಮಂಜೂರದ ಮೂಡುಶೆಡ್ಡೆ ಜಾರದ ಬೊಟ್ಟು ಶ್ರೀ ಅಂಬಿಕಾ ಅನ್ನಪೂರ್ಣೇಶ್ವರಿ ಭಜನಾ ಮಂದಿರದ ಕೈತಲು ಸೋಮವಾರ ವೀರಪ್ಪ ಎಸ್ ಜಾರದ ಬೊಟ್ಟು ಬೊಕ್ಕ ಅರಿನ ಸಂಸಾರದಕ್ಲು ಕಟೀಲು ಮೇಳೊಡೆದು ಶ್ರೀದೇವಿ ಮಹಾತ್ಮೆ ಸೇವೆ ಆಟನು ಗೊಬ್ಬಾಯಿರೆ ತುಳುನಾಡ ಪ್ರಧಾನ ಸಾಂಸ್ಕೃತಿಕ ಕಲೆ ಅದುಪುನ ಯಕ್ಷಗಾನಗೂ ದೇವಸ್ಥಾನಲು ಇಸೇಸ ಉಮೇದು ಕೊರತು ಆಟದ ಅಭಿಮಾನಿ ಪೋಷಕರಿಡ್ದು ಆಟದ ಮೇಳಕಟ್ಟಾದು ವರ್ಷದ ಆಜಿ ತಿಂಗಳು ತಿರ್ಗಾಟ ನಡೆಪಾದು ಪುರಾಣ ಪ್ರಸಂಗೊಲಿನ ಗೊಬ್ಬಾದು ಜನಕುಳಡ ಸಂಸ್ಕೃತಿ ಸಂಸ್ಕಾರ ಬುಲೆಪ ಒಂದು ಪುರಾಣಗೇನ ಹೆಚ್ಚಾವೊಂದಲ್ಲ ಕಟೀಲು ಶ್ರೀ ದುರ್ಗಾಪರಮೇಶ್ವರಿ ದೇವಸ್ಥಾನಡು ಒಟ್ಟು ಆಜಿ ಮೇಳ ಇತ್ತದು ಬೇತೆ ಬೇತೆ ಪ್ರಸಂಗೊಲು ಇತ್ತಂಡಲ ಭಕ್ತರು ಆಟದ ಅಭಿಮಾನಿಲು ಹೆಚ್ಚಾದು ಶ್ರೀದೇವಿ ಮಹಾತ್ಮೆ ಪ್ರಸಂಗಿನಿ ಗೊಬ್ಬ ಒಂದಲೆರು ಬೆದ್ರ ತಾಲೂಕು ವಾಮಂಜೂರದ ಮೂಡುಶೆಡ್ಡೆ ಜಾರದ ಬೊಟ್ಟು ಶ್ರೀ ಅಂಬಿಕಾ ಅನ್ನಪೂರ್ಣೇಶ್ವರಿ ಭಜನಾ ಮಂದಿರದ ಕೈತಲು ಸೋಮವಾರ
ವೀರಪ್ಪ ಎಸ್ ಜಾರದ ಬೊಟ್ಟು ಬೊಕ್ಕ ಅರೆನ ಸಂಸಾರದಕ್ಲು ಕಟೀಲು ಮೇಳದ ಆಟನು ಸೇವಾ ರೂಪಡು ಅಟ್ಟನೆ ಮಲ್ತದಿತ್ತೆರು. ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿದಕ್ಲು ಶ್ರೀದೇವಿ ಮಹಾತ್ಮೆ ಆಟನು ಗೊಬ್ಬುದು ತೋಜಾಯಿರು. ಊರುದ ಸುತ್ತಮುತ್ತದ ಆಟದ ಅಭಿಮಾನಿಲು ಕಟೀಲು ಶ್ರೀದೇವಿನ ಭಕ್ತರು ವೀರಪ್ಪ ಎಸ್ ಜಾರದ ಬೊಟ್ಟು ಅರೆನ ಸಂಸಾರ ಬೊಕ್ಕ ಕುಟುಂಬದಕ್ಲು ಶ್ರೀದೇವಿ ಮಹಾತ್ಮೆ ಆಟದು ಏರು. ಇದೇ ಪ್ರಸ್ಥಾನ ಶುಭ ಮುಹೂರ್ತ ದೇವದೊಂದು ಬಿಮಳಗುವಂತಹ ಈ ಶುಭ ವೇಳೆಯಲ್ಲಿ ಲೋಕಕಂಟಕನಾಗಿ ಮೆರೆಯುವ ದುರುಳ ಮಹಿಷನ ವಧೆಗಾಗಿ ಸಿಂಹವಾಹಿನಿಯಾಗುತ್ತೇನೆ ಸಿಂಹವಾಹಿನಿಯಾಗುತ್ತೇನೆ ಸಿಂಹವಾಹಿನಿಯಾಗುತ್ತೇನೆ. ಬಂಟ್ವಾಳ ತಾಲೂಕುದ ಪುಂಜಲಕಟ್ಟೆ ಪೊಲೀಸ್ ಸ್ಟೇಷನ್ ಸುತ್ತಲೂ ಮೂಜಿ ಜನ ತೋಜಂದೆ ಆಯಿನ ದೂರು ಸ್ಟೇಷನ್ಗೆ ಬತ್ತದಿತ್ತದು. ತೋಜಂದೆ ಆಯಿನಕ್ಲಿನ ಬಗೆಟ್ ಏರೆಗಂಡಲ ಗೊತ್ತಾಂಡ ಪೊಲೀಸ್ ಸ್ಟೇಷನ್ಗೆ ತೆರಿಪಾಯರೆ ಪೊಲೀಸರು ಮಾಧ್ಯಮಲೆಗೆ ತೆರಿಪಾದ ಸಾರ್ವಜನಿಕರಡ ಕೆಂಡೊಂದೇರು. ಬಂಟ್ವಾಳ ತಾಲೂಕುದ ಪುಂಜಲ್ಕಟ್ಟೆ ಪೊಲೀಸ್ ಸ್ಟೇಷನ್ ಸುತ್ತಲೂ ಮೂಜಿ ಜನ ತೋಜಂದೆ ಆಯ್ನ ದೂರು ಸ್ಟೇಷನ್ಗೆ ಬತ್ತದಿತ್ತದು. ತೋಜಂದೆ ಆಯ್ನಕ್ಲಿನ ಬಗೆಟ್ ಏರೆಗಂಡಲ ಗೊತ್ತಾಂಡ ಪೊಲೀಸ್ ಸ್ಟೇಷನ್ಗೆ ತೆರಿಪಾಯರೆ ಪೊಲೀಸರು ಮಾಧ್ಯಮಲೆಗೆ ತೆರಿಪಾದು ಸಾರ್ವಜನಿಕರಡ ಕೆಂಡೊಂದೇರು. ತಾಲೂಕುದ ಎಲಿಯನಡುಗೋಡು ಗ್ರಾಮದ ನಡ್ಯೋಡಿ ಇಲ್ಲದ 55 ವರ್ಷದ ಬಾಬು ಪನ್ಪುನಾರು ಇಲ್ಲಡ್ದು ಪಿದೈ ಪೋಯಿನಾರು ತೋಜಂದೆ ಆತೆರಿಂದ ಅರೆನಮ್ಮಕ್ಕೆ ಪ್ರಕಾಶ್ ಪುಂಜಲ್ಕಟ್ಟೆ ಪೊಲೀಸ್ ಸ್ಟೇಷನ್ಗೆ ದೂರು ಕೊರ್ತೆರು. ಬಾಬು ಪರ್ಪುನ ಅಭ್ಯಾಸದಾರ ಆದಿತ್ತದು. ಸಾಧಾರಣ ಶರೀರ ಸಪುರ ಮೋನೆ ಮೇಯಿ ಕಪ್ಪು ಇತ್ತಿದ್ದು 5 ಅಡಿ ಎತ್ತರ ಉಲ್ಲೇರು. ಅವೇ ತಾಲೂಕುದ ಬಡಕಜೇಕಾರ್ ಗ್ರಾಮದ ಮಾಡಪಲ್ಕೆದ 32 ವರ್ಷದ ಹರೀಶ್ ಪೂಜಾರಿ ಕೆಲಸಗೊಂದು ಇಲ್ಲಲ್ದು ಪೋಯಿನಾರು ತೋಜಂದೆ ಆತಿರೆಂದು ಅರೆನ ಬುಡೆದಿ ಅಶ್ವಿನಿ ಪುಂಜಾಲಕಟ್ಟೆ ಪೊಲೀಸ್ ಸ್ಟೇಷನ್ಗೂ ದೂರು ಕೊಡ್ತಿರು. ಹರೀಶ್ ಬಂಟ್ವಾಳ ತಾಲೂಕುದ ಕೊರಗಟ್ಟೆಡು ಬಾಡಿಗೆ ಕಟ್ಟೊನಡು ಚಿಕನ್ ಸೆಂಟರ್ ನಡಪಾವೊಂದಿತ್ತಿದ್ದು ಅಡೆಗ್ಲ ಪೋವಂದೆ ಇಲ್ಲಡೆಲ್ಲ ಬರಂದೆ ತೋಜಂದೆ ಆತಿರು. ಹರೀಶ್ನ ಎಡ ಕಣ್ಣದ ಬರಿಟ್ಟು ಪೆಟ್ಟಾಯಿನ ಪರ ಗುರುತು ಉಂಡು. ಪೋನಗ ಕೇಸರಿ ಟೀ ಶರ್ಟ್ ಬೊಕ್ಕ ಕಪ್ಪು ಪ್ಯಾಂಟ್ ಪಾಡ್ದಿತ್ತಿರು. ತೋಜಂದೆ ಆಯಿನ ಮೂಜನೆದಾರು ಅಜ್ಜಿಬೆಟ್ಟು ಗ್ರಾಮದ ಪೊಸಂಗಡಿ ಇಲ್ಲಲ್ದ ಕರೆದು ಪೋಯಿನ ಕುಂಡ ಪನ್ಪುನಾರಿನ 27 ವರ್ಷದ ಮಗಳು ಪ್ರಮೀಳಾ. ಕೆಲಸಗೊಂದು ಪೋಯಿನಾಳು ತೋಜಂದೆ ಆತಳೆಂದು ಅರೆನ ಅಪ್ಪೆ ಲಲಿತಾ ಪುಂಜಾಲಕಟ್ಟೆ ಪೊಲೀಸ್ ಸ್ಟೇಷನ್ಗೆ ದೂರು ಕೊಡ್ತಿರು. ಎಣ್ಣೆ ಕಪ್ಪು ಮೇಯ್ಬಣ್ಣದ ಪ್ರಮೀಳಾ ದಿನ ಮಜೂರಿ ಬೇಲೆದಾರ ಆದಿತ್ತದು. 5.3 ಅಡಿ ಎತ್ತರ ಇತ್ತದು. ಪೋನಗ ಕೇಸರಿ ಟಾಪ್ ಬೊಕ್ಕ ಬೊಲ್ದು ಬಣ್ಣದ ಪ್ಯಾಂಟ್ ಪಾಡ್ದಿತ್ತಿರು. ಮುಕುಲು ತೋಜಿದು ಬತ್ತಂಡ ಪುಂಜಾಲಕಟ್ಟೆ ಪೊಲೀಸ್ ಸ್ಟೇಷನ್ ನಂಬರ್ 0-2-5 ಆಜಿ 2 ಆಜಿ 3-7 ಅತ್ತಂಡ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಂಟ್ರೋಲ್ ರೂಮ್ ನಂಬರ್ 0-2-2-0-5-00 ಇಂದಕ್ಕೆ ಫೋನ್ ಮಲ್ತದು ತಿರುಪಾರೆ ಪೊಲೀಸರು ಕೆಂಡೊಂದೇರು. ಬೆಳ್ತಂಗಡಿ ತಾಲೂಕುದ ಪೆರಿಂಜೆ ಪಡ್ಯಾರ ಬೊಟ್ಟು ಶ್ರೀ ಕೊಡಮಣಿತ್ತಾಯ ಮೂಲ ದೈವಸ್ಥಾನಡು ಸಂಕ್ರಾಂತಿಗೆ ಕೊಡಿಯೇರ್ದು ನಡತಿನ ವರ್ಷದ ಜಾತ್ರೆ ಐತಾರ ರಾತ್ರೆ ಅಕೇರಿಯಾಂಡ್. ಅಕೇರಿದ ದಿನ ರಾತ್ರಿ ಪೂತ ಪೂಜೆ ನಡಪಾದು ಕೊಡಮಂದಾಯನ ಕೊರಸಂಬಿಲನೆ ಮನ್ನಡತ್ತುಂಡು.
ಬೆಳ್ತಂಗಡಿ ತಾಲೂಕುದ ಪೆರಿಂಜೆ ಪಡ್ಯರಬೊಟ್ಟು ಶ್ರೀ ಕೊಡಮಣಿತಾಯ ಮೂಲ ದೈವಸ್ಥಾನಡು ಸಂಕ್ರಾಂತಿಗೆ ಕೊಡಿಯೇರ್ದು ನಡೆತನ ವರ್ಷದ ಜಾತ್ರೆ ಐತಾರ ರಾತ್ರೆ ಅಖೇರಿಯಾಂಡು. ಅಖೇರಿದ ದಿನ ರಾತ್ರೆ ಪೂತ್ತ ಪೂಜೆ ನಡಪಾದು ಕೊಡಮಂದಾಯನ ಕುರುಸಂಬಿಲ ನೇಮ ನಡತಂಡು. ಅಖೇರಿಗು ಸುಲಭರ ಸೇವೆ ಅಟ್ಟಣೆ ಮಲ್ತದಿತ್ತೆರು. ಶ್ರೀ ಕ್ಷೇತ್ರ ಪಡ್ಯರಬೊಟ್ಟದ ಆನುವಂಶಿಕ ಆಡಳಿತದಾರರು ಎ ಜೀವಂಧರ ಕುಮಾರ್ ಯಾನೆ ಕಂಚಿ ಪೂವಣಿ ಪಡ್ಡುಡ್ಡಿಗುತ್ತು ದುಂಬಾಳ್ತಿಡು ಮಾರೂರು ಖಂಡಿಗ ರಾಮದಾಸ ಆಸ್ರನ್ನ ಪೌರೋಹಿತ್ಯುಡು ನಡತಿನಂಚಿತನ ವರ್ಷದ ಜಾತ್ರೆ ಅಕೇರಿದ ಕುರುಸಂಬಿಲ ನೇಮದ ಪುರ್ತುಡು ಗ್ರಾಮದ ಸುತ್ತಮುತ್ತದ ಬೊಕ್ಕ ಪರವೂರ ಭಕ್ತೇರು ಇತ್ತದು ನೇಮತುದು ಬೂಲ್ಯ ಪ್ರಸಾದದ ತುಂಡೆರು. ಕಟೀಲ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಪೊಣ್ಣಾನೆ ಮಹಾಲಕ್ಷ್ಮಿಗೆ ಇತ್ತೆ 30 ವರ್ಷ ಪ್ರಾಯ ಕರಿನ 33 ವರ್ಷಲೆಡಿದು ಕಟೀಲು ದೇವಸ್ಥಾನಡು ಒಪ್ಪುನ ಮಹಾಲಕ್ಷ್ಮಿ ಗಬ್ಬುಲೆಡು ಉಮೇದು ತೋಜ ಒಂದುಂಡು 3 ಜನ ಆನೆ ಸಾಂಕುನಕುಲು ಫೈರೋಜ್ ಅಲ್ತಾಫ್ ಬೊಕ್ಕ ಮುಜಾಹಿದ್ ಆನೆನು ತೂವೊಂದುಲೆರು ಇತ್ತೆ ಆ ಬಗೆಟ್ ಒಂಜಿ ವರದಿ. ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಪೊಣ್ಣಾನೆ ಮಹಾಲಕ್ಷ್ಮಿಗೆ ಇತ್ತೆ 30 ವರ್ಷ ಪ್ರಾಯ. ಕರಿನ 33 ವರ್ಷಲೆಡ್ದು ಕಟೀಲು ದೇವಸ್ಥಾನಡು ಉಂಡು ಗೊಬ್ಬುಲೆಡು ಉಮೇದು ಉಪ್ಪುನ ಮಹಾಲಕ್ಷ್ಮಿ ಫುಟ್ಬಾಲ್ ಕ್ರಿಕೆಟ್ ಗೊಬ್ಬುಲ ಕೊಪ್ಪುಂಡು ಅವ್ವಿ ಮೀಪುಂಡು. ಕಟೀಲು ದೇವಸ್ಥಾನಡು ದುಂಬು ನಾಗರಾಜ್ಯ ಪನ್ಪುರ ಆಣಾನೆ ಇತ್ತಂಡು ಅವು ತೀರ್ನಿಡ್ದು ಬೊಕ್ಕ ಕಿನ್ನಿ ಪೊಣ್ಣಾನೆನ್ನು ಕನತಿದು ಐಕ ಮಹಾಲಕ್ಷ್ಮಿಯಿಂದ ಪುದರ್ದಿದ್ದಿತ್ತೆರು ಐಕ ಇತ್ತೆ 30 ವರ್ಷ ಪ್ರಾಯ. ಕರಿನ ಎನ್ಮ ತಿಂಗಳು ಬೈದಿನ 3 ಜನ ಆನೆ ಸಾಂಕುನಕುಲು ಫೈರೋಜ್ ಅಲ್ತಾಫ್ ಬೊಕ್ಕ ಮುಜಾಹಿದ್ ಆನಿಗೆ ನಿಚ್ಚಲ ಗೊಬ್ಬು ಕಲ್ಪ ಒಂದುಲೇರು. ಫುಟ್ಬಾಲ್ ಬ್ಯಾಟ್ ಬಾಲ್ ಇತ್ತೆ ಕಲ್ಪ ಒಂದೆತ್ತದು ಅವಲ ಕುಶಿಟು ಗೊಬ್ಬೊಂದುಂಡು. ನಿಚ್ಚಲ 1-2 ಗಂಟೆ ಅಭ್ಯಾಸ ಮಲ್ಪಾವೇರು. ನೀರು ಪುಡ್ದು ಪೈಪ್ ಕೋರುಂಡ ಅವೇ ಮೀಪುಡು. ಪೈಪ್ ಬೊಕ್ಕ ಸೊಂಡಿಲ್ಡು ಬೆರಿಕ್ ಮೇಯ್ಕ್ ಕಾರ್ಗ ನೀರು ಪಾಡ್ದು ಮೀಪುಡು.
ಸೂಪರ್. ನಿಚ್ಚಲ ದೇವಸ್ಥಾನಗೂ ಬತ್ತದು ಗಂಟೆ ಬೊಟ್ಟದು ನಮಸ್ಕಾರ ಮಲ್ತದು ಪೋಪುಂಡು. ಇತ್ತೆ ಆನಿಕ್ ಬೇತೆ ಬೇತೆ ಗೊಬ್ಬುದ ಒಟ್ಟುಗು ನಲಿಕೆ ಕಲ್ಪವನ ಯೋಚನೆ ಪಾಡ್ತಿರು ಆನೆತು ಅನ್ನಕಲು. ಬೆಳಗ್ಗೆ 6:30 ಬರ್ತೀವಿ ಸರ್. ಶೆಡ್ಡಿಗೆ ತೆಗಿತೀವಿ, ಈ ಶೆಡ್ನ ಕ್ಲೀನ್ ಮಾಡ್ತೀವಿ. ಆ ನಂತರ ಅದಕ್ಕೆ ಸ್ನಾನ ಮಾಡ್ತೀವಿ. ಸ್ನಾನ ಆದ ನಂತರ ಅದಕ್ಕೆ ನಾಮ ಹಾಕ್ತೀವಿ. ನಾಮ ಹಾಕಿದ ತಕ್ಷಣ ಅದು ಮುದ್ದೆ ಇಡ್ತೀವಿ ಸರ್. ಅದು ಮುದ್ದೆ ಬೇಗ ಹಾಕಿರ್ತೀವಿ. ಆನಂತರ ಕುಚ್ಚರೆ ಕೊಡ್ತೀವಿ. ಬೈ ಹುಲ್ಲು, ಅಕ್ಕಿ, ಕೊಬ್ಬರಿ, ಬೆಲ್ಲ ಹಾಕಿ ಅದು ಕುಚ್ಚರೆ ಕೊಡ್ತೀವಿ ಸರ್. ಆನಂತರ ನಮಸ್ಕಾರ ಹಾಕ್ತೀವಿ. ದೇವಸ್ಥಾನ ಮುಂದೆ ಹಾಕ್ತೀವಿ, ನಮಸ್ಕಾರ ಮಾಡ್ತೀವಿ. ಮತ್ತೆ ತೊಗೊಂಬಂದು ಶೆಡ್ಡಿಗೆ ಇಡ್ತೀವಿ ಸರ್. ಮತ್ತೆ ಆನಂತರ ಅದಕ್ಕೆ ಸ್ನಾನ ಮಾಡೋಕ್ಕೆ ನೀರು ಕೊಡ್ತೀವಿ ಇನ್ನೊಂದು ಟೈಮ್. ಆನಂತರ 2 ಗಂಟೆಗೆ ಮುದ್ದೆ ಕೊಡ್ತೀವಿ. ಆನಂತರ 3 ಗಂಟೆ ನಂತರ ಮತ್ತೆ ಗಾಡಿಗೆ ಹೋಗುತ್ತೆ. ಗಾಡಿಯಿಂದ ಮತ್ತೆ 7 ಗಂಟೆ ನಂತರ ಮತ್ತೆ ಶೆಡ್ಡಿಗೆ ಬರುತ್ತೆ. ಶೆಡ್ಡಿಗೆ ಬಂದಿದ ತಕ್ಷಣ ಮತ್ತೆ ಅದಕ್ಕೆ ಬೈ ಹುಲ್ಲು, ಅಕ್ಕಿ ಕೊಡ್ತೀವಿ ಸ್ವಲ್ಪ. ಆನಂತರ ಶೆಡ್ಡಿಗೆ ಇದು ಸೊಪ್ಪು ಹಾಕ್ತೀವಿ ಸರ್. ಸೊಪ್ಪು ಹಾಕಿದ ನಂತರ ಶೆಡ್ಡಿಗೆ ಬೀಜ ಹಾಕ್ತೀವಿ. 36 ಇಯರ್ ಮೊದಲೇ ನಾವು ಸಕ್ಕರೆಬೈಲು ಆನೆಬೇಳದಲ್ಲಿದ್ದೀವಿ. ಆನಂತರ KTR ದಾಂಡೇಲಿಯಲ್ಲಿ ಕೆಲಸ ಮಾಡಿದ್ದೀವಿ. ಯಾಕಂದರೆ ಸಣ್ಣ ವಯಸ್ಸಿಂದನೂ ನಮಗೆ ತುಂಬ ಅಭ್ಯಾಸ ಸರ್ ಇದ್ರಲ್ಲಿ. ನಾವು ಸಣ್ಣ ವಯಸ್ಸಿಂದನೂ ನಮ್ಮ ತಂದೆ, ನಮ್ಮ ತಾತ ಮುತ್ತಾತ ಎಲ್ಲ ಇದೇ ಕೆಲಸದಲ್ಲಿ ಮಾಡ್ಕೊಬಂದರು. ಅದನ್ನು ನೋಡಿ ನಾವು ಒಂದು ಸ್ವಲ್ಪ ಆನೆಗಳ ಜೊತೆ ಇದ್ದು ಓಡಾಡಿ ಅದ್ರ ಹಿಂದೆ ತಿನ್ನಿಸೋದು ಇರಲಿ, ಮಾಡೋದಿರಲಿ, ನಮ್ಮ ತಂದೆಯವರು ಎಲ್ಲ ಟ್ರೈನಿಂಗ್ ಕೊಡೋ ಟೈಮಲ್ಲಿ ನಾವು ನೋಡಿ ಅದನ್ನು ಸ್ವಲ್ಪ ಕಲ್ತ್ಕೊಂಡು ಈ ಆನೆಗೆ 8 ತಿಂಗಳಾಯ್ತು ಸರ್ ಬಂದು ನಾವು ಟ್ರೈನಿಂಗ್ ಕೊಡೋಕ್ಕೆ. ಈ ಆನೆಗೂ ನಾವು ಹೋಗ್ತೀವಿ, ಮಾತಾಡ್ತೀವಿ, ಪ್ರೀತಿ ತೋರಿಸ್ತೀವಿ ಸ್ವಲ್ಪ. ಅದು ನಮ್ಮನ್ನು ಹೊಂದ್ಕೊಳ್ಳುತ್ತೆ ಆ ಟೈಮಲ್ಲಿ. ಸ್ವಲ್ಪ ಅನ್ನೋದು ಒಂದು ಸ್ವಲ್ಪ ಟ್ರೈನಿಂಗ್ ಮಾಡ್ತಾಯಿದ್ದೀವಿ ಸರ್. ಈಗ ಒಂದು ಡ್ಯಾನ್ಸಿಂಗ್ ಒಂದು ಕಲಿಸ್ಬೇಕಂತ ಇದೀವಿ ಸರ್. ನಿಚ್ಚಲ ಕಾಂಡೆ 7 ಗಂಟೆಗೆ ಆನೆದ ಲಾಯ ನಿರ್ಮಾಲ ಮಲ್ತದು 1 ಗಂಟೆಗೆ ಮೀಪಾವುಂಡು. 10 ಬೈ ಬೊಳಂತೆ ಅರಿ, ಬೆಲ್ಲ, ಪರಂದು, ಬೀಟ್ರೂಟ್, ತೌತಿನ ತಿನಸಾದು ಕೊರ್ಪುಂಡು. ಮಧ್ಯಾಹ್ನ 1 ಬೇಳೆ ಸಲಾಯಿ ಮುದ್ದೆ, 2:45 ತಪ್ಪು, 3 ಆಜರ ಮುಟ್ಟ ಆನೆಗೆ ಜೆಪ್ಪೆರೆ ಅವಕಾಶ ಉಂಡು. ರಾತ್ರಿ ಬೈ ಪರಂದು 5 ಬೊಕ್ಕ ಸೊಪ್ಪು ಕೊರ್ಪುಂಡು. ಆನೆಗೆ ದಿನಕ್ಕೂ 205 ಕಿಲತಾತ್ ತೆನಸು ಕೊರ್ಪುಂಡು. ಆಜು ತಿಂಗಳ್ಗೊರ ಆನೆದ ಆರೋಗ್ಯ ಪರೀಕ್ಷೆಗೆ ಸಕ್ಕರೆ ಬೈಲಿಡ್ದ ಡಾಕ್ಟರ್ ಬತ್ತಂಡ ತಿಂಗಳ್ಗೊರ ಊರದ ಪಶು ಡಾಕ್ಟರ್ ಪರೀಕ್ಷೆ ಮಲ್ಪೇರು. ಶಿವಮೊಗ್ಗ ಸಕ್ಕರೆ ಬೈಲಿಡ್ದ ಬತ್ತನ 3 ಆನೆ ಸಾಂಕುನಕ್ಲು ಆನೆನ ಭಾರಿ ಪ್ರೀತಿಡು ತುವಂದಿತ್ತದು ಆನೆಗೆ ಬೋಡಬೋಡೈನಿನ ಕೊರ್ಪೇರು. ತನಕಲು ಸಕ್ಕರೆ ಬೈಲ್ಡ್ ಆನೆ ಸಾಂಕುನ ಚಾತೃಪುನು ಎಲ್ಲೆಡೆ ಕಲ್ತದಿತ್ತದು ಇತ ಕಟೀಲ್ದ ಆನೆಗಳ ಕಲ್ಪಾವೊಂದುಲ್ಲೇರು. ಎಂಚಿಪ್ಪ ನೀರ ಗೊಬ್ಬುದ ಭರತನಾಟ್ಯ ಕಲಾವಿದರ್ನ ಕೈತಲ್ ನೆಲ್ತಿನ ಮಹಾಲಕ್ಷ್ಮಿ ಭಾರಿ ಸುದ್ದಿ ಆತಂಡು. ಕುಡ್ಲದ ಕದ್ರ ಮೈದಾನಡು ವರುಣ್ ಹೆಗ್ಡರಿನ ಪರಕೆದ ಆಟ ಕಟೀಲು ಮೇಳದ ಶ್ರೀದೇವಿ ಮಹಾತ್ಮೆ ಪ್ರಸಂಗ ಐತಾರ ನಡತಂಡು. ಆಟ ಸುರುವಾಪುನ ದುಂಬತ್ತ ಕದ್ರ ದೇವಸ್ಥಾನಡು ಮೆರವಣಿಗೆ ಅಟ್ಟನೆ ಮಲ್ತದಿತ್ತೇರು. ಕುಡ್ಲದ ಕದ್ರ ಮೈದಾನಡು ಐತಾರ ವರುಣ್ ಹೆಗ್ಡರಿನ ಪರಕೆದ ಆಟ ಅಟ್ಟನೆ ಮಲ್ತದಿತ್ತೇರು. ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿದಕ್ಲು ನಡಪಾದ ಕೊರ್ಪುನ ಶ್ರೀದೇವಿ ಮಹಾತ್ಮೆ ಆಟೊಡ್ದು ದುಂಬತ್ತ ಕದ್ರದ ಶ್ರೀ ಮಂಜುನಾಥೇಶ್ವರ ದೇವಸ್ಥಾನಡ್ದು ಮೇಳದ ದೇವರಿನ ಪೆರವಣಿಗೆಡು ಕದ್ರ ಮೈದಾನಗೂ ಕಣತೆರು. ರಾತ್ರಿ ಪರಕೆದ ಆಟದ ಲೆಕ್ಕೊಡು ಮಲ್ಲ ಮಟ್ಟದ ನುಪ್ಪು ಪ್ರಸಾದ ಸೇವೆ ಅಟ್ಟನೆ ಆದಿತ್ತಂಡು. ಚೌಕಿ ಪೂಜೆ ನಡಪಾದ ಶ್ರೀದೇವಿ ಮಹಾತ್ಮೆ ಆಟ ಸುರುವಾಂಡು. ಲೋಕುಗೂ ಕಂಟಕೆರಾದಿತ್ತನ ರಕ್ಕಸೇರಿನ ಬಿದೆ ಮುತ್ತಾಯಿನ ಶ್ರೀ ಆದಿಶಕ್ತಿ ಪಾರ್ವತಿ ಪರಮೇಶ್ವರಿನ ಕಾರ್ಣಿಕೊನು ಲೋಕುಗೂ ತಿರಿಪಾವನ ಪ್ರಸಂಗ ಶ್ರೀದೇವಿ ಮಹಾತ್ಮೆ ಆದುಂಡು. ಬ್ರಹ್ಮ, ವಿಷ್ಣು, ಮಹೇಶ್ವರರು ಶ್ರೀದೇವಿ ಮಧು ಕೈಟಬೆರು, ಚಂಡ ಮುಂಡೆರು, ಶುಂಭ ನಿಶುಂಭರು, ರಕ್ತ ಬೀಜಾಸುರೆ, ಚಂಡಿಕೆ, ಲೆಕ್ಕೆಸಿರಿ ಇಂಚ ಕಣ್ಣು ಗೈಸ್ರ ಮೂಡಾವನ ವೇಷಲು ಈ ಆಟುಡು ಇತ್ತದು ಆಟದ ಅಭಿಮಾನಿಲೆಗ್ ಪೋಷಕರಿಗ್ ಸಂಘಟಕರಿಗ್ ಶ್ರೀದೇವಿ ಮಹಾತ್ಮೆ ಭಾರಿ ಮೆಚ್ಚಿಗೆದ ಪ್ರಸಂಗ ಆದುಂಡು. ಕದ್ರ ಸುತ್ತಮುತ್ತದ ನಿರಕೆರೆ ಗ್ರಾಮೋಲಿನ ಆಟದ ಅಭಿಮಾನಿಲು ಕಟೀಲು ಶ್ರೀದೇವಿನ ಭಕ್ತರು ಬೊಕ್ಕ ಪರಕೆದ ಆಟಗೊಬ್ಬಾಯಿನ ವರುಣ್ ಹೆಗ್ಡೆ ಬೊಕ್ಕ ಕುಟುಂಬ ಸಂಸಾರದಕ್ಲು ಆಟದು ಏರು.
ಎಡೆಗೆ ಇನ್ನಿತ ತುಳು ಸುದ್ದಿಲ ಮುಗಿಡು ನನ್ನಲಾತ ಸುದ್ದಿಗಾದ ಒಂದು ಪ್ಲೇ ನಮ್ಮ ಕುಡ್ಲ 24/7.